ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರು ಬೇಗ ಆಪುನ ನಿಕ್ಲೆಗ್ ಓಲ ಸೈಡ್ ಡಿಶ್ ಬೋಡಂಡ ಒಂದು ಮಲ್ತು ತೂಲೆ ಒಂದೆಕ್ ಎಗ್ ಸುಕ್ಕ ಪಂತ ಪನ್ಪ ಮಸ್ತ್ ಈಸಿ ಬುಡ್ಚಿದನೆ ವಿಧಾನಡು ಮಲ್ಪುನ್ನಮ ಆಂಡ ಟೇಸ್ಟ್ ಮಾತ್ರ ಡಿಫ್ರೆಂಟ್ ಆದ ಬರ್ಪುಂಡು ಬಾರಿ ಶೋಕ್ ಆಪುಂಡು ಬೇಗ ಆಪುಂಡು 15 ನಿಮಿಷಡು ಮೂಲಿಯಾನ ಒಂಜಿ ಚಮಚ ಎಣ್ಣೆ ಬೆಚ್ಚಾರದಿಯೆ ಎಣ್ಣೆ ಬೆಚ್ಚಾನಗ ನೆಕ್ಕಿಯಾನ ಐನ ತೆತ್ತಿನ ಇಂಚ ಪುಡತ್ತದು ಪಾಡೊಂದುಲ್ಲೆ ಇತ್ತನೆಕ್ ಒಂಚೂರು ಉಪ್ಪು ಪಾಡ್ಗ ಹೆಚ್ಚತ್ತು ಒಂಜಿ 1/4 ಚಮಚ ತಾತು ಉಂದೆನಿತ್ತೆ ನಮ ಇಂಚ ಸ್ಕ್ರಾಂಬಲ್ ಮಲ್ಪೊಡು ಪಂಡ ಇಂಚ ಫಾಸ್ಟ್ ಬುರ್ಜಿ ಅಂಚ ಮಲ್ಪ ಅಂಚನೆ ತಿರ್ಗಾವಡು ಒಂದು ಫುಲ್ ಸರಿ ಬೇಯೋಡು ಫಸ್ಟ್ಗೆ ತುಲೆ ಇಂಚ ಅಡಿ ಪತ್ತೊಂದು ಲೆಕ್ಕ ಸರಿ ಒತ್ತುದು ತಿರ್ಗಾಲೆ ತುಲೆ ಇಂಚ ಉಂದೆನಿತ್ತೆ ನಮ್ಮ ಸೈಡ್ ಇಡ್ದೀಕ ನೆಕ್ಸ್ಟ್ ಕುಡೊಂಜಿ ಬನ್ನಲೆ ಬೆಚ್ಚಾರೆ ಅನ್ಮುಲ್ತಿ ಒಂದುಲ್ಲೆ ನೆಕ್ ರಡ್ಡು ಮಲ್ಲ ಚಮಚೋಡು ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚ ಒಂದುಂಡು ನೆಕ್ಕಿತ್ತೆ ನೀರುಳ್ಳಿ ಪಾಡಿಯಾನು ಒಂಜಿ ರಡ್ಡು ಮಲ್ಲ ನೀರುಳ್ಳಿ ಸರಿ ಸಣ್ಣ ಕೊಚ್ಚಿದು ಪಾಡೋಡು ಒಂದಿತ್ತೆ ನೀರುಳ್ಳಿ ಬ್ರೌನ್ ಆನ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ ಅಲೆಂಚ ಈತ ನೆಕ್ ಒಂಜಿ ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿಯ ಜಸ್ಟ್ ಏನು ಗುದ್ದುದು ಪಾಡ್ದಿನಿ ಒಂದಿನ ಒಂಜಿ 2 ನಿಮಿಷ ಫ್ರೈ ಮಲ್ಪುಗ ಆಯ್ತ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಈತ ನೆಕ್ ಒಂಜಿ ಚಮಚ ಮುಂಚಿತ ಪೊಡಿ 1/4 ಚಮಚ ಮಂಜುಳದ ಪೊಡಿ ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ ಬೊಕೊಂಜಿ 1/4 ಚಮಚ ಗರಂ ಮಸಾಲ ಅದನ್ನು ಪಾಡ್ದು ಒಂಜಿ 2 ನಿಮಿಷ ಫ್ರೈ ಮಲ್ತೆ ತೊನ್ಗ ತುಡೆ ಇಂಚ ಮತ್ತೆ ನೆಕ್ಕೊಂಚೂರು ನೀರು ಪಾಡ್ದು ಕುಡೊಂತೆ ಫ್ರೈ ಮಲ್ಪುಗ ನೀರ್ದ ಪಸ ಎಪ್ಪೊಡಂತು ಅಂತೆ ನೆಕ್ಕಿತ್ತೆ ನಮ್ಮ ಒಂದು ಸ್ಕ್ರಾಂಬಲ್ ಮಲ್ತಿತ್ತನ ತೆತ್ತಿನ ಪಾಡ್ಗ ಉಪ್ಪು ಕಮ್ಮಿಂದು ತೋಜನ ಒಂತೆ ಉಪ್ಪುಲ ನೆಟೆ ಪಾಡೊಂದು ಒಂದೇನು ಲಾಯ್ಕಡಿಂಚ ಮಿಕ್ಸ್ ಮಲ್ಪುಗ ರೆಡಿ ಆಂಡ್ ನಿಕ್ಲನ ಸೈಡ್ ಡಿಶ್ ತೆತ್ತಿ ಸುಕ್ಕ ಭಾರಿ ಟೇಸ್ಟಿ ಆಪುಂಡು ಬೇಗಲ ಆಪುಂಡು ಅದಕ್ಕೆ ಇತ್ತೆ ಕೊತ್ತಂಬರಿ ಸೊಪ್ಪುಡು ನಮ್ಮ ಗಾರ್ನಿಷ್ ಮಲ್ಪುಗ ಫ್ರೆಂಡ್ಸ್ ಏನ ಚಾನೆಲ್ ಕ್ಲಿಕ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.